ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ಈ ನಮ್ಮ ಎಡತ್ತ ಕೈಟ್ ಅತನ ಡೆಮ್ಮೆ ಕೈಯಿಂದ ಪನ್ಪ ಐಟ್ ಬೂರ್ದು ತೀಕನ ದುಡ್ಡು ಪೇಜೋಡು ಪನ್ಪೇರು ಈಜಿನ ಅವು ಎಡ್ಡೆ ಇರ್ತಗೆ ಅಪ್ಪಂಡ ಎಡತ್ತ ಕೈಟ್ ಪೇಜಿಂದ ಬುಕ್ಕಲ ದುಡ್ಡು ತೀಕೊಂಡು ಪನ್ಪೇರು ಅಂಡ ಇಂಜೊಂಜನ ಅಭಿಪ್ರಾಯ ದಾಯ್ತ ಪಂಡ ಎಡತ್ತ ಕೈಟ್ ದುಡ್ಡು ಪೇಜಿನಾಗ ಏರಾನ್ಲ ತುಯ್ಯಂಡ ಅವಾಯ್ ಬೂರ್ದು ತೀಕನ ದುಡ್ಡುನೇ ಪೇಜೊಂದು ಲೇ ಪಂಪನ ಉದ್ದೇಶ ಬೋಡಾತು ದುಂಬುದ ಏರಾನ್ಲ ಒರಿ ಮಲ್ಲ ಮಂಡೆ ಹರ್ಚಿತನೆ ಪಂಡಾಪಗ ಸಿಸಿ ಪುರಜ್ಜಾಡತ ಆ ಪೊರ್ತುಡು ಎಡತ್ತ ಕೈಟ್ ಪೇಜ್ ಒಂದಿತ್ತಿನ ತೂಪೇರ ತಯಾರಾಡಲ್ಲ ಐಕ್ ಬೋಡಾತು ಆ ಪೆಜ್ಜಿನಾಗ ಆ್ಯನ್ ರಪ್ಪ ಬೂರ್ದು ದಿಕ್ಕಿನ ದುಡ್ಡುನೇ ಪತ್ತೊಂದುಲ್ಲೆ ಇದನ್ನ ಒಂಜಿ ಬೂರ್ದು ಎದುರುಡೆ ಪೋಂದಿತ್ತನೆ ಅನ್ನ ದುಡ್ಡು ಪಂಡ ಇವ್ರಿಗೆ ಎದುರು ಪೋಂದಿತ್ತೇನ ಇರೋರ್ಗೆ ಅವ್ರಿಗೆ ಪೋಂದಿಪ್ಪನಾಗ ಆಯ ಪೆಜ್ಜಿ ಎಲ್ಲ ತುಯಿನಾಗ್ಲೆಗೆ ರಪ್ಪ ಪನ್ನೊಲಿ ಆತ ಐಕ್ ಬೋಡಾತು ಒಂಜಿ ಎಡ್ಡೆ ಮಲ್ಲ ಮಂಡೆ ಕಟ್ಚಿತ್ತನೆ ಒಂಜಿ ಅಂಚ ಒಂಜಿ ಸುದ್ದಿ ಮಲ್ತಿಪ್ಪೇನು ಬಂದದ್ದು ಎನ್ನೊಂಜಿ ಅಭಿಪ್ರಾಯ ಬುಕ್ ಅದಕ್ಕೆ ಪ್ರೂಫ್ ತೋಜ್ಪಾಲೆ ಡಾಕ್ಯುಮೆಂಟ್ ತೋಜ್ಪಾಲೆ ಪಂಡ ಎನ್ನಡದ ಹಲಜ್ಜಿ ಬುಕ್ಕ ನಿಗ್ಲಿನ ಅಭಿಪ್ರಾಯದಾಯ್ತ ಪಂಡದು ಕಮೆಂಟ್ ಮಾಡ್ಕೊಳ್ಳಿ. ಥ್ಯಾಂಕ್ ಯು ಆಲ್.